हाय सतीश अण्णा हाय लाईक करते ओके थँक यू. ना दादा स्पेशल आहे ಬರ್ಸ ಬತ್ತನತೆ ಸತೀಶ್ ಅಣ್ಣ ಮರ್ಯಾದ ಸುರಾಂಡ രണ്ട് ജനല്ലേ റൈഡ് ಕೋಡೆದ ಮೀನ್ ಸಾರ ಮೀನ್ ಸಾರ ಇರದು ಹ್ಮ್ ಓಕೆ ಓಕೆ ಪ್ರಕಾಶ್ ಅಣ್ಣ ಹಾಯ್ ಅಣ್ಣ ಹಾಯ್ ಪ್ರಕಾಶ್ ಅಣ್ಣ ಎಂಚಲ್ಲಾರು ಲೈವ್ ಸ್ವಾಗತ ಅನಸಾಂಡೆ ದಾದಾ ಸ್ಪೆಷಲ್ ಪಾತೆರ್ನಕ್ಕೇನುಜ ನೆಟ್ವರ್ಕ್ ಇಜ್ಜ ದಾದ ಮಾರೆ ಬರ್ಸ ಬರೊಂದುಂಡು ಎಂಚ ಸರಿ ಆಂಡ್ ಆಂಡೆ ಓಕೆ ಓಕೆ ಬರ್ಸ ಬರೊಂದುಂಡು ಬರ್ಸ ಬತ್ತುಜ ಸತೀಶ್ ಅಣ್ಣ ಇರ್ನವರುಡು ಪ್ರಕಾಶ್ ಅಣ್ಣ ಒನಸಾಂಡ್ಗೆ ಕಡ್ಲೆ ಮನೋಳಿಗೆ ಓ ಸೂಪರ್ ಸೂಪರ್ ಪ್ರಕಾಶ್ ಅಣ್ಣನವರುಡು ಬರ್ಸ ಬತ್ತಂಡೆ ನಿಕ್ಲೆಗ್ ನೆಟ್ವರ್ಕ್ ಪೋಪುಂಡು ಕೋಡೆಲ ಮುರಣ್ಲ ಅಂಚನೆ ಅಂದಿಯೆ ಬರ್ಸ ಬತ್ತುಂಡತ ಅಂಚ ಬರ್ಸ ಕೋಡೆ ಜೋರು ಇನಿ ಬರ್ಸ ಬತ್ತುಂಡತ ಇಂಚನೆ ಇತ್ತೆಲ ಬರೊಂದುಂಡು ಇಂಚಿನ ಪ್ರಾಬ್ಲಮ್ ಉಂಟು ಮಾರೆ ಬರ್ಸ ಬರ್ತುಂಡೇ ಪನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣ ಎಲ್ಲ
ಸತೀಶ್ ಅಣ್ಣ ಕಮೆಂಟ್ ದಾದ ಇಂಗ್ಲಿಷ್ ಬರೋದುಂಡತ್ತ. ಒನ ಸಾಂಡ್ ನಿಖಿಲ್ನ ಅವನ ಸಾಂಡ್ ಪ್ರಕಾಶ್ ಅಣ್ಣ ಅವನ ಸಾಂಡ್. प्रकाश अण्णा लाईक कर यारा, लाईक कर जडेंजा लाईक करले. दादा स्पेशल स्पेशल दालेजिनी गुज्जे. सतीश अण्ಣ ಏರ್ನ ಕಮೆಂಟ್ ಅವ ಇಂಗ್ಲಿಷ್ ಊರು ಅಂದುಂಡು ಮಾರೆ ದಾತು. ಐತ ಆಪ್ಷನ್ ಚೇಂಜ್ ಆತುಂಡವು ಸರಿ ಮಲ್ಪರ ಒಂದಿಜ್ಜಿ. ಇಂಗ್ಲಿಷ್ ಏರೆಗ್ ಬರ್ಪುಂಡು ಅವ್ವೆ ಮಾರೆ ಬರ್ಪುಜಿ ಮೂಲು ಇರ್ನ ಕಮೆಂಟ್ ಪೂರ ಇಂಗ್ಲಿಷ್ ಬರ್ಪುಂಡು. ಲೈಕ್ ಕೊರಿಯ ಓಕೆ ಓಕೆ ಥ್ಯಾಂಕ್ ಯು ಅವು ದುಂಬುದೈಟ್ ಪೂರ ಇಂತ ಆಪ್ಷನ್ ಚೇಂಜ್ ಆತುಂಡು ಮಾರೆ ಇಂಚ ಸರಿ ಮಲ್ಪುಂಡು ಗೊತ್ತಾಪುಜಿ. ಏರೆ ತುಳುಟೆ ಮಲ್ಪುಂದುಲೆ ಸಮ್ ತುಳು ಆಲ್ಸೋ ಮಲ್ಪುನು. ಎಂಚ ಸರಿ ಮಲ್ಪುಂಡು ಗೊತ್ತವೊಂದಿಜ್ಜಿ ಮಾರೆ. ಇಂಗ್ಲಿಷ್ ಡೇ ಬರೊಂದುಂಡಪ್ಪ. ಸತೀಶ್ ಅಣ್ಣನ ಕಮೆಂಟ್ ಇಂಗ್ಲಿಷ್ ಡೇ ಬರೊಂದುಂಡು. ಆಪ್ಷನ್ ಚೇಂಜ್ ಆದ್ ಚಾ ಮಲ್ಪುನು ಟು
ಸತೀಶ್ ಅಣ್ಣ ದಾದ ಮಾರೆ. ರಜೆ ಮಲ್ದರತ ಮಸ್ತ್ ದಿನ ಕೆಪ್ಪು ಮುಪ್ಪಾಂಡ್ ಮೊಬೈಲ್ ಗೊಂದು ಅಂದ ತೋಜುಂಡು. ಇಜ್ಜ ದುಂಬುಲ ಬರೊಂದಿತ್ತುಂಡು ಸರಿ ಮಲ್ಪರ ಆಪೆರ್ ಇತ್ತೆ ದಾದನ ಆಪುಜಿ. ಆಪ್ಷನ್ ಚೇಂಜ್ ಆತುಂಡಿ.